ಹಾಯ್ ಫ್ರೆಂಡ್ಸ್, ಮಾತೆಲ್ಲಂಚಲ್ಲರು ಎಂಕ್ಲಿ ನಿಂಜಿ ಕೂರ್ದ ರೊಟ್ಟಿ ಮಾಡ್ತಂದಲ್ಲ ಭಾರಿ ಶೋಕ್ ಹಾಕೊಂಡು ನಮ್ಮ ಅಂಗಡಿ ತಿಕ್ಕೊಳುತ್ತೆ ಸೇಮ್ ಅಂಚೆನೆ ಹಾಕೊಂಡು ತೆಳು ಅದು ಭಾರಿ ಶೋಕ್ ಬೈತಂದ್ರೆ ಎಂಕ್ಲಿ ತಮ್ಮಲು 5 ಲೋಟದಾತು ಅರಿಗೆ ತಂದ ಐಕ್ ನನ್ನ ಮುರ್ಕುನಾತ್ ನೀರು ಪಾಡನ್ಗ ಒಂದೇನಿತ್ತೆ ಸಮಾ ಮಲ್ತು ಕ್ಲೀನ್ ಮಾಡ್ಬಿಡು ನಮ್ಮ ಒಂಜಿ ರಡ್ಡೆ ಹಿಡ್ದು 3 ಸಲ ಅಂಡಲ್ಲ ಅರಿಯಾರು ಕಂಜಿಗೆ ಇಪ್ಪೊಡು ಆಯ್ತಾ ತುಳು ಎಂಕ್ಲಿ ಮಲ್ತಿರಂಗ ಸಮಾ ಕ್ಲೀನ್ ಮಾಡ್ಬಲೆ ಕ್ಲೀನ್ ಮಲ್ತು ಆಯ್ತಾ ನೀರಿನ ಪುರ ಗೆತ್ತದು ಬೇತೆ ಎಡ್ಡೆ ನೀರು ಪಾಡ್ದು ಒಂದೇನೊಂಜಿ 5 ಗಂಟೆ ಇಂಚೆ ನಿದ್ದಿಬೋಡು ನಾನು ಎತ್ತೇನಮ್ಮ ಒಂಜಿ ಮುಷ್ಟಿದಾತು ಉರ್ದುಗೆ ತಂದ ಅವೆನ್ನ ಅಂಚೆನೆ ಸಮಾ ಮಲ್ತು ಕ್ಲೀನ್ ಮಲ್ಪೋಡು ಒಂದಿರ್ಕ್ಲ ನೀರು ಮೈತಾ ಅದು ನೀನು ಸಮಾ ಕ್ಲೀನ್ ಮಲ್ತದು ಒಂದಿತ್ತ ಒಂಜಿ ಸಲ ಕ್ಲೀನ್ ಮಲ್ತಾನೆ ಅವು ಕ್ಲೀನ್ ಮಲ್ತದು ಒಂದಕ್ಕೆ ನೀರು ಪಾಡ್ದು ಮುರ್ಕುನಾತ್ ನೀರು ಪಾಡ್ದುಂಡತೆ ಒಂದು 5 ಗಂಟೆ ಇಂಚೆ ನಿದ್ದಿಬೋಡು 5 ಗಂಟೆ ಆತಂಡೆ ನಾನು ಅದೇನು ಸುರುಕು ಉರ್ದುನ ಕಡೆ ಅವನ್ಗ ಉರ್ದುದ ನೀರು ಪಾಡ್ರಜ್ಜಿ ಖಾಲಿ ಉರ್ದು ಐನ್ ಲೋಟೆ ಅರಿಕ್ ಒಂಜಿ ಮುಷ್ಟಿದಾತು ಉರ್ದು ಹೆಚ್ಚು ಉರ್ದು ಪಾಡಿ ಎರಡವ ಲಕ್ಕರಿಗೇನು ಜೈಕಾದು ಮೆಜರ್ಮೆಂಟ್ ಒಂಜೆ ನೆಬ್ದಿವನ್ನೇ ನಾನು ಒಂದೇ ಕೊಂಚೂರು ಕಡೆಯರೆ ಬೋಡ ಏನಾಯ್ತು ನೀರು ಪಾಡೋನ್ಗ నేను ఆయనతో గ్రైండ్ మల్తకెతాನೆ ತುಲೆ ನೈಸ್ ಮಲ್ತು ಗ್ರೈಂಡ್ ಆತನೆ ಒಂಜಿ ಬಾಜನ ಉಪ್ಪಾಡೋನ್ಗ ಒಂದೊಂತೆ ದಪ್ಪ ದಪ್ಪನೆ ಉಪ್ಪಾಡು ದೇಪಂಡು ಮಿನಿ ಅರಿ ಕಡೆನ ನೀರಂಡ ಫುಲ್ಲು ನೀರು ಆಪುಂಡು ಐಕಾದು ತುಲೆ ನಾನೈತೆ ಅರಿನ ಕಡೆ ಅವನ್ಗ ಅರಿಕ್ಲ ಒಂಚೂರು ನೀರು ಪಾಡೋನ್ಗ ಕಡೆಯವ್ರೆ ಬೋಡ ಏನಾಯ್ತು ಪಾಡ್ದು ಗ್ರೈಂಡ್ ಮಲ್ತಕೆತಾನೆ ಅಂಚೆನ್ ನಮ್ಮ ಒರಿದಿನ ಪೂರ ಗ್ರೈಂಡ್ ಮಲ್ತಕೆತಾನ್ಗ ಇತ್ತುವರ ಫುಲ್ ಮಿಕ್ಸ್ ಮಲ್ಪ್ಲೇವರ ನೀರು ಬೊಕ್ಕ ತೂತ್ ಪಾಡೋನ್ಗ ನಾನು ಒಂದಕ್ಕೆ 2 ಟೀ ಸ್ಪೂನ್ ದಾತು ಜೀರಿಗೆ ಒಂದು ಜೀರಿಗೆ ಬೋಡೆ ಒಂದು ಆಪ್ಷನಲ್ ಆಯ್ತು ಒಂದೇಟೆ ಎಡ್ಡೆ ಟೇಸ್ಟ್ ಬರ್ಬಿನಿ ಜೀರಿಗೆ ನಮ್ಮ ಅಲ್ಪ ತಿಕ್ಕನ ಉಂಡದು ಭಾರಿ ಟೇಸ್ಟ್ ಆಪುಂಡು ನಮ್ಮ ಅಂಗಡಿ ತಿಕ್ಕುನೇಕ್ಲ ಒಂದೇಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಒಂದು ಭಾರಿ ಶೋಕ್ ಆಪುಂಡು ನಮ್ಮ ಇಲ್ಲ ನಾನು ನಮಕ್ ತಾರಿದ ಒಲಿ ಬೋರ್ಡ್ ಆಪುಂಡು ಒಂದು ರೊಟ್ಟಿನ ಒಯ್ಪಾರೆ ನಮ್ಮ ಸೌಂಡ್ ಉಡ್ಪುರ ಒಯ್ತಿಂದ ಆಪುಜಿ ಒಂದೇಟು ಭಾರಿ ಶೋಕ್ ಬರ್ಪುಂಡು ತುಳು ಅದು ಬರ್ಪುಂಡು ಒಂದೇಟು ಒಯ್ತಿಂದ ಒಂದು ವಾಲನಿಗೆಲ್ಲ 3 ದಿನವೆಲ್ಲ ತಾರಿ ಇತ್ತಿಂದ ಇಟ್ಟು ಒಂದು ತುಂಡು ಮಲ್ತು ಪಸಂಬಲೆ ಒಂದು ಬೋರ್ಡೆ ಆಪುಂಡು ರೊಟ್ಟಿ ಮಲ್ಪಾರೆ ಇಂಚಿಡ್ನ ಮತ್ತು ಕಾವಲಿ ಬೆಚ್ಚದ ಈತಂಡು ಅದಕ್ಕೆ ಒಂಚೂರು ಎಣ್ಣೆ ಪಾಡೋನ್ಗ ಎಣ್ಣೆ ನಿಕ್ಲಿ ಎಡಮೆದ ಎಣ್ಣೆಗೆ ತೊನ್ನೆ ತಾರದ ಎಣ್ಣೆ ಬಿಡ್ಚಿ ತತ್ತುಲೆ ಚೂರು ಒಂತೆ ಕಾವಲಿ ಬೆಚ್ಚ ಬೆಚ್ಚ ಉಪ್ಪು ನಾನೇ ಮೈಪೋಡು ಬಂದಾಲ್ ನಿಗಿಲು ಹದ ಮೈಪ್ಲೆ ಇಂಕಲೊಂದು ಉಪ್ಪು ಪಾಡ್ದಿನ ಮಿಸ್ ಆತಂದೆ ಉಪ್ಪು ನಿಗಿಲು ರುಚಿಗೆ ಬೋಡ ಏನಾದ್ರು ಪಾಡೋನ್ನೆ ನಾನೊಂದೇನು ಪಾಡ್ದಾದು ಅದಾಗ ನಿಮಗೆ ಒಂದೇನು ಸ್ಪ್ರೆಡ್ ಮಲ್ಪೋಡು ಇಜ್ಜಿಡ ರೊಟ್ಟಿ ದಪ್ಪ ಅವು ತಿಂದ್ರೆ ಆತ ಎಡ್ಡೆ ಆಪಜಿ ತಲೆ ಎಂಕ್ಲು ಸಮ ಮಿಕ್ಸ್ ಮಾಡ್ತದೆ ಕರೆಕ್ಟ್ ಬೇಯ್ತಂತಲೆ ಓಲ್ಲ ಗಂಟೆ ಅವಡು ದಾಲ ಆಗ್ತದೆ ಕರೆಕ್ಟ್ ಬೇಯ್ತಂಡ್ರೆ ನೀವೆಲ್ಲ ತೂ ಕರೆಕ್ಟ್ ಇತ್ತಂದ್ರೆ ಭಾರಿ ಶೋಕ್ ಬರ್ಬಿಡು ತಲೆ ಇತ್ತೊಂದು ಕಾಯ ಬತ್ತಂಡ್ರೆ ನಮ್ಮ ಒಲಿನುಂಡತೆ ಅಂಚೆ ನೀರಿಡು ಪಾಡ್ದು ಓಡು ನಮ್ಮ ಬಂದ ಅಂಟು ತುಪ್ಪುಂಡು ಐಕ್ ತಲೆ ಒಂದೆನ್ನೆಗಿಲ್ಲ ಕೋರಿದ ಗ್ರೇವಿ ಇತ್ತನುಂಡತೆ ಸುಕ್ಕ ಮೀನಿ ಅದಾಗೊಂದು ತೆಳುತಾ ಯಾವುದು ತೆಳು ಅದೊಂದು ಞಂಕ್ ಉಪ್ಪು ತಿಂದ್ರೆ ಎಡ್ಡೆ ಆಪುಂಡು ನಿಗಲೆ ಕಡಕ್ ನನ್ನ ದೆಂಬುಡು ಕಾಯ ಉಂಡತೆ ಅವು ನಮಕ್ ಕೋರಿದ ರೆಸೊಕ್ಕು ಬಾರಿ ಶೋಕ್ ಆಪು ಒಂಚೂರು ಕ್ಲೀನ್ ಮಾಡ್ಬಿಡುವೇನು ಕೆಲವರು ಲಕ್ಕುಜಿಂದ ಅನಗೊಂಡತೆ ಒಂಚೂರು ನೀರು ತಲ್ಪೋಡು ನೀರು ತಲ್ತದ್ದು ಅವೇನು ಒಂಚೂರು ಒಚ್ಚಿ ತೆಪ್ಪೋಡು ಬೊಕ್ಕ ಕೂಡ ಎಣ್ಣೆ ಪಾಡ್ದು ಗಡಿ ಎಣ್ಣೆ ಪಾಡ್ರಜ್ಜಿ ಒಂಜಿ ಸಲ ಪಾಡ್ನು ಒಂಜಿ ಮೂಜಿ ರೊಟ್ಟಿ ಮಲ್ತಿ ಬೊಕ್ಕ ಕೊಡೊಂಚೂರು ಅಂಚ ಪಾಡ್ನು ಗಡಿ ಪಾಡಿ ಎಡೋ ಬಂಗ ಆಪುಂಡು ಲಕ್ಕರಿಗೇನುಜಿ ಕೆಲವರ ಬೊಕ್ಕ ನಿಗ್ಲು ಮಲ್ಪನ ಬಂದದ ಕನ್ಸಿಸ್ಟೆನ್ಸಿಲ್ ಉಂಡತೆ ಮತ್ತೆ ನೀರು ಹದ ಹಾಕ್ಬೋಡು ಮಸ್ತ್ ದಪ್ಪ ಪರಬಲ್ಲಿ ತುಳಿ ಮತ್ತೆ ರೊಟ್ಟಿ ಮಲ್ತ ರೆಡಿ ಆತಂದು ಪೂರ ಮುಂಚೆನೆ ಅವಡು ಮತ್ತೆ ಒಂದು ಞಂಕ್ ಉಂಡು ನಾನು ಒಂದೇನು ದೆಂಬುಡು ಪಾಡೋಣ ಅದ ಕಡಕ್ ಆಪುಂಡು
ಇಂಕಲ್ ಪಾಡ್ಯ ಅದಾಗನೇ ಮಿಕ್ಸ್ ಮಾಡ್ತಾ ಅದ ನಮಗೆ ಗಂಟು ಬರ್ಬೋದು ಜಿನ ಗಂಟು ಬರ್ಪು ವರ ಎಡ ಸೈಡ್ ತಿರ್ಗಾಡು ವರ ಬಲ ಸೈಡ್ ತಿರ್ಗಾವಡು ರಪ್ಪ ಮಲ್ತು ತಿರ್ಗಾಡು ಬಾರಿ ಶೋಕ್ ಬರ್ಪು ತೊಳಿ ತೆಲುಗು ಅದು ಸೋಕ್ ಬೈದ್ರೆ ತೊಳಿ ಒಂದು ಕಾಯಿಂಡು ಒಂಜಿ ಕೆಂಪ ಬನ್ನಾಗ ಸೈಡ್ ಸೈಡ್ ತನ ಅದಕ್ಕೆ ಬಿಡಂ ಬರ್ಪುಂಡು ಅವೇ ಒಂದೇನು ಮಗಚ್ ಪಾಡ್ರಜ್ಜಿ ಈತೆಂದು ಆಮೇಲೆ ಅವಳು ಕಾವಲಿ ಗಟ್ಟಿನಂಚಿನ ರೊಟ್ಟಿನಲ್ಲಿ ಪಾಡೋಂಗ ಒಂಜಿ ಪಜೆ ಪಾಡೊಂದು ಐತೆ ಮಿತ್ತ ಒಂದು ಶೀಟ್ ಪಾಡೋಣ ಇದೇ ಬಂಡವು ಅಂಟು ಉಂಟು ಕೆಲವರು ಐಕಾದು ಪಾಡ್ದು ಐತೆ ಮಿತ್ತ ರೊಟ್ಟಿ ಪಾಡೋಣ ಮಸ್ತ್ ತೆಳುವು ಬೈದಂಡೆ ಈಗೆಲ್ಲ ಒಂದೇನಿಲ್ಲ ಟ್ರೈ ಮಾಡ್ಲಿ ಬಾರಿ ಶೋಕ್ ಹಾಕೊಂಡು ಕೋರಿದ ರಸಕ್ಕೂ ಬಕ್ಕ ಈಗ ಗ್ರೀನ್ ಮಸಾಲ ಒಂದಕ್ಕೆ ಸೂಪರ್ ಹಾಕೊಂಡು